ಒಂದು ನೀವು ಗುಜರಾತ್ ಟ್ಯಾಂಕ್ ಇಂದ వచ్చి ಒಂದು ಹೋಟೆಲ್ಗೆ ಮುಲ್ಪದ ಒಂದು ಹೋಟೆಲ್ ಗುಜರಾತ್ ರೂಪನ ಹಂಚಿನ ನಮ್ಮಲ್ಪದ ಟ್ಯಾಂಕ್ ಇಂಚನೆ ಪುನದೆ ಒಬ್ಬರಿಗೆ ಆಡಿಯರ ಮಾಡಿ ತಿರ್ಗುಣ್ಗೆ ಮಿತ್ ತಿರುಗುಜಿ ಒಬ್ಬರ ಬಕ್ಕಡೆ ಏ ಅಂದಾರ ಪಂಡಿತ್ ತಿರ್ಗುಣ್ಲ ಎಸ್ ನಮ್ಮ ಇತ್ತೆ ಗುಜರಾತ್ ಒಂಜಿ ಪ್ಲೇಸ್ ಸೈನ್ ಏ ಓ ಸಿಟಿ ಪೃಥ್ವಿ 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 ಸಿಟಿ ಹೋಗ್ಯಾ ಸೈನ್ಸ್ ಸಿಟಿ ಸೈನ್ ಸಿಟಿ ಸೆಕಡೆ ಮಲ್ಲ ಗೋಲದ ಐತೆ ಆಯ್ತಾ ಉಲ ಇಂಚೋಂಡು ಏರ್ಲ ಜೋಕ್ಲೆ ಏರ್ಲ ಕೈ ಮುಟ್ಟೋಚೋ ಸೀದಾ ದುಂಪಲೆ ಒಂಜಿ ಶಾಲೆದ ಸ್ಟೂಡೆಂಟ್ ಮಕ್ಳು ಬೈದೇರು ಕಾಲೇಜಿದ ಜೋಕುಲು ಏರ್ಲ ಹಾಂ ಫುಲ್ ರಶ್ ಆದ ಕೈ ಮುಗಿ ದುಂಪಲೆ ಅಲ್ಪ ಅದೇ ಸೈನ್ಸ್ ಕಲ್ತು ಕೂಡ ಆಯ್ನಾತ್ ಕಲ್ಪೊಂದಿಲ್ಲ ಹಿಂಗೆ ಆನಿ 100 ಹಿಂಗೆ ಟೋಟಲ್ 1 2 3 ಮೂಜಿ 10 5 ಮಾರ್ಕ್ ತೆಗೆದು ನಾನು 5 ಹೊರಿದೆ ಅವನು ಐಕೆ ಮುಲ್ತಾನ ತೂದು 5 ಮಾರ್ಕ್ ಜೊತೆ ಅವ್ನಿಗೆ ಬರ್ತೀವಲ್ವ ಬರ್ತೀವಿ ಎಸಲ ಆಯ್ತಾ ಈ ಕಡೆ ಗೋಲದ ಆಯ್ತು ಸ್ವಾದಿ ಆಯ್ತು ಒಳ್ಳೆ ಇಂಚೋಳು ಎಸ್ ಗೋಲದಿಲ್ಲ ಈ ಕಡೆ ಉಳ್ಳೆ ಐತಿನ ವೀಡಿಯೋ ಅಲ್ಪ ನಿಜ ಎಪ್ಪಿರ ಅಂದಿತ್ತೆ ಇತ್ತೆ ನೆರ್ಪುನ ಸ್ಯಾಂಡಿ ಇತ್ತೆ ನೆರ್ಪುನ ಸಿಚುವೇಶನ್ ಉನ್ನ ವೀಡಿಯೋ ಅಲ್ಪ ನಿಜ ವೀಡಿಯೋ ಒಂದು ಪೂರ ಮಸಾಲೆ ಐಟಮ್ ಬೊಳ್ಳಿಗಲ್ಲು ಮಟ ಒಂದು ಸೈಂಟಿಸ್ಟ್ ಓದೊಡ್ಡಿ ನಮ್ಮ ಅಲ್ಲ ಹೌತುಲೆ ಒಂದು ತೂಕ ಗ್ರಾಮ್ ಮೂವಿ ಎಸ್ ಅಲೆ ಉಂತುಲೆ ಎಂದೆಂಕೆ ತುಂಬ ಬರ ಮೇರೆ ಪಣಂದಿತ್ತೆ ಕಡೆ ನಾನು ಕಾಲೇಜಿನ ಮೀನಿಂದ ಬರೋ ಚಿತ್ರ ಒಟ್ಟು ಬೇರೆ ಪಣಂದಿತ್ತೆ ಒಂದು ಪುರ ನೆತ್ತ ಹೋಯ್ತಾ ಬಣ್ಣ ಸೈಂಟಿಸ್ಟ್ ಸೈನ್ಸ್ ಓದೋಕ್ಕೆ ಮಸ್ತ್ ಹೆಲ್ಪ್ ಆಪನೊಂದು ತೂಲೆ ಉಂತುಲೆ ಮೆತ್ತಿಡ್ದು ಹೋಪಿನ ಅప్పుడు ಅಡ್ರೆಸ್ಗೆ ಓದ್ತೋಚಿ ಎಸ್ ಮಿತ್ತು ಎಸ್ ಗ್ಯಾಸ್ ಚಾಲು ಅಂತೀರ ಏರೋ ಆ ಮಿತ್ತು ಹೋಪಿನಲ್ಲಿ ಗಾಲಿ ಫೋಟೋನಾ ಅವ್ರು 2 ಜನಕ್ಕೆ ಆಪು ಜಾನ್ ಮೋಸ್ಟ್ಲಿ ಆಪ್ಜ್ ಸೊಬಾ ಬಾರೆ ಪ್ಲೇಸ್ ಉಲ್ಲ ಇಲ್ಲ ಎಡ್ಡು ಎಸ್ ಈತೆ ಪುನಃ ತುಲೈ ಪ್ಲೇಸ್ ఒక ಒತ್ತಂದೆ ಕೆಲವು ಮಲ್ದಿರು ಒಂದು ಕೆಲವು ಮಗಿರ್ತೀನಿ ಮಲ್ಲೆತ್ತು ಆಯ್ತು ಅದು ಇಪ್ಪ ನಮಗದೆ ಶಕಿಲಾ ಮ್ಯೂಸಿಕ್ ಆರ್ಟಿಸ್ಟ್ ಮೂಡ್ ಎಂಗಲ್ ಟ್ರೈನ್ ಎಂಗಲ್ಲ ಬೋಗಿ ಎಂಗಲ್ಲ ಪ್ಲಾಟ್ಫಾರ್ಮ್ ನಂಬರ್ ಎಂಗಲು B7 ಇತ್ತ ಎಂಕಲು ಅಲ್ಪ ಕುಲ್ದು ಎಂಕ್ಲಿಗೆ ಮಸ್ತ್ ಬಚ್ಚಿಂದ ಪಣ್ಣಾಗ ನೆಟ್ಟೆ ಕ್ರಿಕೆಟ್ ಗೊಬ್ಬರ ಲಾಪ್ಜಿ ಕಾಂಡೆ ಕುಲ್ದ ಕ್ರಿಕೆಟ್ ಗೊಬ್ಬರ ಲಾಪುಜಿ ಬೊಕ್ಕ ಒತ್ತಂದೆ ಈ ಲಗೋರಿ ಗೊಬ್ಬರ ದಾಲ ಗೊಬ್ಬರ ಆಪುಜಿ ಐಕೆ ಸೀದಾ ಬರ್ತೀವಿ ಕಟ್ಟ ಪಡಪ್ಪ ಏ ಲಾಗೆಚ್ಚಿ ಆತ್ಮಹತ್ಯೆ ಹುತಾತ್ಮಕ್ಕೆ ಕಾರಣ ಸೇಪಲ್ತಿ ಎಂಕಲು ಎಂಕಲು ಅಲ್ಪ ಕುಲ್ದು ಬೋರ ಏನಕ್ಕೆ ಸೀದಾ ಇಂಚಿ ಬತ್ತ ಇತ್ತೆಂಕಲು ಏತೆಂಕುಲ್ಲ ಬಿ ಎಣ್ಮರುಲ್ಲ ಮಸ್ತ್ ಕುಲ್ದು ಬಚ್ಚಿನ ಅಲ್ಪ ಅಂಜ ಮಸ್ತ್ ಬೋರ್ ಉಂಡು ಅಲ್ಲ ಮೇರ್ನೆತ್ತೆ ಮೌಂದೆಗೆ ದಾಂಡೆ ಇತ್ತನ ಬ್ರೇಕ್ ಚಾ ಜೋನಸ್ ಆಮ್ಲೆಟ್ ಬೋರ್ಡು ಆಮ್ಲೆಟ್ ವಡಪ್ಪ ಆಮ್ಲೆಟ್ ಬೋರ್ಡು ಮರ್ಲುಗಟ್ಟು
ಎಂಗ್ಲಿತ್ತು ಟ್ರೈನ್ ಉಂಟು ಅಲ್ಲಿ ಎಂಗ್ಲಿ ಆತ್ ಕೆಪಾಸಿಟಿ ಉಂಟು ಅಲ್ಲಿ ಮೈನ್ಸ್ ದೆಪ್ಪಗೆ ಆಯ್ತಾ ಟ್ರೈನ್ ಮೈನ್ಸ್ ದೆಪ್ಪು ಅವ್ರು ಬಿರೋಡ್ ಇನ್ನ ಮೈನ್ಸ್ ದೆಪ್ಪು ಮೈನ್ಸ್ ಒಚ್ಚೆ ಅಂಚ ಗಡಬಡ ಮಲ್ಪೊಚ್ಚಿ ಕಮಲಕ್ಕನ ಮತ್ತು ಒನಸ್ ಆಂಡ್ ಇತ್ತೆ ಬಾರಿ ಬೇಗ ಒನಸ್ ಮಲ್ತೇರಿ ಹಿಂಗೆ ಮಸ್ತ್ ಖುಷಿ ಆಂಡ್ ಆಯ್ತು ವಿಡಿಯೋ ವಾಸನೆ ಅಯ್ಯೋ ಮರಲಿ ಎಂಗ್ಳಿತ್ತು MRP ಅಂತ ಅಲ್ಪಲ್ಲ ಸ್ವಲ್ಪ ಬೈಕಪ್ ಮಾಡಿ ಅವ್ರು ರೈಲು ಅವನಿಗೆ ಕ್ರಾಸಿಂಗ್ ಅನ್ನೋದು ರೈಲ್ ಪಾಸ್ ಆಗ್ಬಿಡುತ್ತೆ ಎಲ್ಲಿ ಅಲ್ಲೇ ಒಂದುವೇ ರೈಲ್ ಅಲ್ಲೇ ಒಂದುವೇ ರೈಲ್ ಅವೇ ಓಡಿದ್ರೆ ಪೀಸ್ ರೋಡ್ ಕೇಸ್ ರೋಡ್ ಹಾಂ ಜಬರ್ಡ ಟಿಕೆಟ್ ಬ್ಯಾಗೇಜ್ ಅಯ್ಯಂಗುಲಿ ತೆಂಗಲ್ಲ ಊರು ಹೋಗೋದಿಲ್ಲ ಮರ ಊರು ಹೋಗ್ಲಿ ಸೈಡ್ ವಡಪ ಉಂಡಕ್ಕೆ ನಮ್ಮ ಊರು ತುಳು ತಗ್ಲುಳ್ಳೇರಕೇನ್ಯಾ ಹಾಂ ಹೆಂಗಲ್ಲ ಹೋಗಿ ಊರು ದಿಂಚಿ ಬರೋದಿಲ್ಲ ಹಾಯ್ ಬಲ್ಲೆ ಹಾಯ್ ಅಲ್ಲೇ ಬಂದಿರ ತಾಯಿ ಕೇಳ ನೇರು ಒಂಜು ಓಲ್ಗುಲ್ದಿನ ಸಿಂಹಾಸನ ಗುಲ್ದಿನ ಮಿತ್ತು ಎದುರು ಬಳ್ಳಿ ಅದೇ ಶೇಖರಣ್ಣಿ ಅಲ್ಲ ಮೇರು ಕಿಶೋರ್ ನೆತ್ತ ಕಾಂತಾರದ ಹುಲಿ ಬಿಚ್ಚಾರ ನೆತ್ತಾರ ಓಯ್ ಅಂಚಿ ಕ್ರಾಸಿಂಗ್ ಅನ್ನ ಮೆಲ್ಲಾಲೆ ಪರ ತಕ್ಲೆಂದೇ ಹೆಂಗ್ ಮುಲ್ಪಲ್ಲ ಮರಲ ಒಲೆ ಮೆಲ್ಲ ಒಲೆ ಏತು ಪೋಡಿದ ಎಂಜಿನ ಟೆಂಪಲ್ ರನ್ನಿಂಗ್ ಉಪ್ಪುನ ಓ ಹೋಯ್ ಓಲು ದಾದರ ಓಲ್ಯಾ ಓ ಭಾರಿ ಮಾಲ ಉಂಟು ನೆಟ್ಟೆ ಹೋಯ್ ಹೆಂಗಲ್ಲ ಹೆಂಗಲ್ಲ ಏನಕ್ಕೆ ಗೊತ್ತೀನಿ ಹಿಂಗೆ ಅಡಿಬಿಡಬಹುದು ಗಲಾಟೆ ಅಂತ ಗಾಂಧೀಜಿನ ಇಲ್ಲೊಂದು ತುಲೆ ಗಾಂಧೀಜಿನ ಇಲ್ಲದ ಸುತ್ತಪ್ಪನ ಚಿತ್ತಿನ ಜಾಗ ಎರಡೇ ಪ್ಲೇಸ್ ಮ್ಯೂಸಿಯಂಗೆ ಅಲ್ಲೇ ಗಾಂಧೀಜಿನ ಎಕಡೆ ತೊಯ್ಪಾನಿ ಇಲ್ಲಿ ಅಲ್ಲ ಇಂಚೆತ್ತನು ಎಕಡೆ ತೊಯ್ಪ ಸೇಮ್ ಉಂಡು ತುಲೆ ಇಂಚೂರು ಆಲ್ಟ್ರೇಷನ್ ಮಲ್ದೇರು ಎಸ್ ಬಲ್ಲೆ ನಲ್ಲ ಡೀಟೇಲ್ಸ್ ತೊಯ್ಪಾವೆ ಕಲ್ಲು ಒಂದು ಪ್ರತಿ ಬೊಲ್ಲಿ ಕಲ್ಲು ಎಸ್ ಡೀಟೇಲ್ಸ್ ಫುಲ್ ಉಂಡು ಒಂದು ಪ್ಲೇಸ್ ಉಪ್ಪು ಗುಜರಾತ್ ಫುಲ್ ಡೀಟೇಲ್ಸ್ ಉಂಡು ಸ್ವಲ್ಪ ಅಂದ್ರೆ ಚರಕ ಉಂಡು ಚರಕ ಒಂದು ಹೋರಾಟ ಮಲ್ಪುನ ಪಗದಾಗೆ ಫೋಟೋ ಇದು ಗಾಂಧೀಜಿನ ಹ್ಯಾಂಡ್ ರೈಟಿಂಗ್ ಆರು ಬರೀತಿನಾಗೆ ಆರ್ನ ಮ್ಯೂಸಿಯಂ ಉಂಡು ಫುಲ್ ಅಪಗ ಹೋರಾಟ ತಿರಂಚಿತ್ತಿನ ಫೋಟೋಸ್ ದುಂಬು ಹೋರಾಟದ ಚಿತ್ರಣ ಚರಕದೂಲೆ ಚರಕ ಮ್ಯೂಸಿಯಂ ಡುಪ್ ನಂಚಿತಿನ ಗಾಂಧೀಜಿ 1970 ಪುಟ್ಟುದು ಆರು ಡೆತ್ ಆಯ್ನ ಮುಟ್ಟದು ಫುಲ್ಲು ಎಂಚೆತ್ತೀರ ಆರು ತೂಲೆ 1947 ಡೆತ್ ಆಯ್ರು ಅದ ಮುಟ್ಟ ಎಂಚೆತ್ತೀರಂದು ಇಂದು ಆರ್ನ ಮ್ಯೂಸಿಯಂ ಒಂಜಿ ಗುಜರಾತ್ ಉಂಡು ಫುಲ್ಲು ಡೀಟೇಲ್ಸ್ ಮುಲ್ಪ ಉಂಡು ಅದು ಮಾತಿರ್ಲ ತೂಲಿ ವಿಸಿಟ್ ಮಲ್ಪಲ್ಲ ಎಡ್ಡೆ ಪ್ಲೇಸ್ ಅರಗತಿಕ ದಿನ ಅವಾರ್ಡ್ ಅಪ್ಪಾಗ ಎಸ್ದೆ MK ಗಾಂಧಿ ಕುಲ್ದಿತ್ತೇರು ತುಲ ಇಂಚೆ ಆರು ಮನಸ್ಸು ಬಂದಾಗ ಆರ ಖುಷಿ ಪ್ರಕಾರ ಆರು ಕುಲ್ವೇರು ಒಂದು ಸುಭಾಷ್ ಚಂದ್ರ ಬೋಸ್ ಆರ್ಲ ಬಕ ಆರ್ನ ಫ್ರೆಂಡ್ ಗಾಂಧೀಜಿ ಪಾತ್ರ ಎತ್ತೀನಿ
ಗಾಂಧೀಜಿನೊಂಜಿ ಪ್ರತಿಮೆ ಬಾರಿ ಬೇಜಾರು ಬಾತಿರೋದಿಲ್ಲ ಎಂಚಿನ ರಪ್ಪದನ ಗಾಂಧೀಜಿನ ತುಯಿಲಕನೆ ಅಪ್ಪನ ಮಾರೆ ವಿನೋಬ ಕುಟೀರ ಅಪ್ಪನ ತುಂಬ ನೆಟ್ಟು ಇತ್ತಿನ ಗಾಂಧೀಜಿನ ಒಂದು ಗಾಂಧೀಜಿನ ಫ್ಯಾಮಿಲಿ ಇತ್ತಿನ ಹಂಚಿತ್ತಿನ ಗಾಂಧೀಜಿ ತಾತನ ಒಂದು ಫ್ಯಾಮಿಲಿ ಇತ್ತಿನ ಹಂಚಿತ್ತಿನ ಆಶ್ರಮ ಗಾಂಧೀಜಿ ಪುರ ಇತ್ತಿನ ಇಲ್ಲ ಗಾಂಧೀಜಿ ಇತ್ತಿನ ಹಂಚಿತ್ತಿನ ಪ್ಲೇಸ್ ಆರ್ನ ಇಲ್ಲ ಅವರ ಫ್ಯಾಮಿಲಿದ ತೋಲೆ ಇಲ್ಲೇ ಆರ್ನ ಇಲ್ಲದ ಪ್ಲೇಸ್ ನೀವು ಬೈದ ತೋಲೆ ತೋಲೆ ಗಾಂಧೀಜಿನ ಒರಿಜಿನಲ್ ಆರು ಯೂಸ್ ಮಾಡ್ತಿತ್ತಿನ ಚರಕ ದುಂಬುದ ಉಂಡು ಪಜಾವೆ ಗಾಂಧೀಜಿ ಯೂಸ್ ಮಾಡ್ತಿತ್ತಿನ ಒರಿಜಿನಲ್ ಚರಕ ತೋಲೆ ಇದು ಒರಿಜಿನಲ್ ಚರಕ ಅವಂಚನೆ ಬಕ್ಕ ಮೂಲು ಆರು ಮಲ್ತೊಂದಿರ್ಲೇರು ಚರಕದ ಎಕ್ಸ್ಪ್ಲೇನ್ ಮನ್ಪೇರು ಒಂದು ಗಾಂಧೀಜಿನ ಇಲ್ಲಿ ಒಂದು ಕಸ್ತೂರ್ಬಾ ಆರ್ನ ಒಂಜಿ ಕೋಣೆ ರೂಮು ಕಸ್ತೂರ್ಬಾ ಆರ್ ಡೀಟೇಲ್ಸ್ ಫುಲ್ ಮುಲ್ಪೊಂಡು ಗಾಂಧೀಜಿನ ಫುಲ್ಲು ಡೀಟೇಲ್ಸ್ ಮುಲ್ಪೊಂಡು ಇದೇ ದುಂಬು ಮಾತ ಇಂಚ ಸುಚ್ಚಿ ಇತ್ತು ಇತ್ತ ಸ್ಟೈಲ್ ಬೈತು ಅಂದ್ರೆ ದುಂಬು ಕರಂಡೆದ ಸುಚ್ಚಿ ಮಾತ ಬರಣಿದಲ್ಲ ಕಥ ವೃತ್ತಿ ಇನಿ ಎಂಕುಲು ಅಹಮದಾಬಾದ್ ಒಂಜಿ ಪ್ಲೇಸ್ ಮುಲ್ದಾದ ಬಂಡ ಗಾಂಧೀಜಿನ ಇಡೀ ಹಿಸ್ಟ್ರಿ ನಿಕ್ಲೆ ಗೊತ್ತಾಪುನು ಹಿಸ್ಟ್ರಿ ಬನ್ನೋದಿಲ್ಲ ಗಾಂಧೀಜಿ ಎಂಚೆತ್ತೇರು ಓಳಿತ್ತೇರು ಒಲ್ಪ ಬರ್ತೇರು ಆರ್ನ ಹಿಸ್ಟ್ರಿದಾದ ಆರ್ನ ಜನ್ಮದಾದ ಅದು ಪೂರ ವಿಷಯ ಐತೆ ಪನ್ಪೆ ಮನೀಶ್ ಪನ್ಪೆ ಎಂಕ್ಲೆ ಗೊತ್ತಿಲ್ಲ ಮಹಾತ್ಮ ಗಾಂಧೀಜಿನ ಎಂಕುಲು ವಿಷಯ ತೆರಿಯ ಬೈದ ಅಂಚ ಮೂರು ಮಹಾತ್ಮ ಗಾಂಧಿ ಆಶ್ರಮ ಅನ್ನೊಂದು ಅಹಮದಾಬಾದ್ ಅಂಚ ಆರು ಅರ್ನ ಒಡಿನವರು ಮಾತನೊಂದು ಈ ಜಾಗ ಕರೆಕ್ಟ್ ಉಂಡೆ ಮೂಲೆ ಆರು ತುಂಬ ಒಂದಿತ್ತು ದೇ ಮಹಾತ್ಮ ಗಾಂಧೀಜಿ ಆರ್ನ ಇಲ್ಲದ ಉಳ್ಳದ ಕಿಚನ್ ಗಾಂಧೀಜಿ ಯೂಸ್ ಮಾಡ್ತಿನ ಕನ್ನಡಕ ಚಪ್ಪಾಲ್ ನೋಟ್ ಉಡ್ತಾನೆ ಕನ್ನಡಕ ಹೌದು ದೇ ಏತೋ 10 ರೂಪಾಯಿ 20 ರೂಪಾಯಿ ನೋಟ್ ಮಾತ ತೂದಿಪ್ಪಾರ ಕನ್ನಡಕ ಆರ ಚಪ್ಪಲ್ ಆರ ಕತ್ತಿ ಮಡೇರೆ ಬಂದು ಗಾಂಧೀಜಿ ಸ್ಪಾಟ್ ದೇವಂದು ಆದ ಬಂದಾಗ ಗಾಂಧೀಜಿ ಯೂಸ್ ಮಾಡ್ತದೆ ಇತ್ತಿನಾಗ ಹೋರಾಟ ಮಾಡ್ಬೇಕು ಯೂಸ್ ಮಾಡ್ತದೆ ಇತ್ತಿನ ಸ್ಟಿಕ್ ಗಾಂಧೀಜಿನ ಕೋಲ್ बता देते कि बोलो दादा का नाम ये है ना, ये तारीख की ना, जो उनको भी पता नहीं होता है काफी डिटेल, तो वो यहाँ से मिल जाता है। तो चंदू भाई ने ये डिटेल नोट की है।